ನಮಸ್ಕಾರ ಮಾತೆರೆಗ್ಲ, ಎಂಚೊಲ್ಲರ್? ಇನಿಯಾನ್ ಲಿಂಬೆ ಪುಳಿ ಪಾಡ್ದ್ ಚಿತ್ರಾನ್ನ ಮಂತೊಂದುಲ್ಲೆ. ಅಂಚಾದ್ ಹೆಚ್ಚಿನಕ್ಲೆ ಗೊತ್ತುಪ್ಪು ಚಿತ್ರಾನ್ನ ಎಂಚ ಮಲ್ಪುನಂದು. ಆಂಡ ಕೆಲವೆರ್ ಗೊತ್ತುಪ್ಪು ಜತೆ. ಅಂಚಾದ್ ಈ ವಿಡಿಯೋನ್ ಶೇರ್ ಮಂತೊಂದುಲ್ಲೆ. ಕೆಲವರ ನಮ್ಮ ಕಾಂಡೆ ಮಸ್ತ್ ಅಮಸರಡ್ ಉಪ್ಪು, ಅಪಗ ಉಂದೆನ್ ಪಕ್ಕನೆ ಮಂತ್ ಬುಡೊಲಿ. ಖಾಲಿ ಒಂಜಿ 15 ನಿಮಿಷ ಉಂಡು. ಅಂಚನ ಬಲೆ ತೂಕ ಎಂಚ ಮಲ್ಪುನು ಪಂದ್. ಸುರುಕೊಂಜಿ ಬಣ್ಣಲೆಗೆ ಯಾನ್ ಮುಲ್ಪ ತಾರೆದೆಣ್ಣೆ ಪಾಡೊಂದುಲ್ಲೆ. ಚಿತ್ರಾನ್ನ ಹೆಚ್ಚಾದ್ ತಾರೆದೆಣ್ಣೆ ಪಾಂಡನೆ ರುಚಿ ಆಪಿನಿ. ಅಂಚನೆ ನೆಕ್ಕಿತ್ತೆ ಒಂಚೂರು ನೆಲಗಡ್ಲೆಲ್ನ ಪಾಡೊನೊಡು. ಕಡ್ಲೆ ನಮಕ್ ನಡು ನಡುಟು ಬಾಯಿಗೆ ತಿಕ್ಕನಗ ರುಚಿ ಆಪುಂಡು. ಅಂಚಾದ್ ಒಂಚೂರು ಜಾಸ್ತಿಯೇ ಪಾಡೊನ್ಲೆ. ದಿನಿತ ಒಂಚೂರು ಕಾಯಾಂಡ ಆಂಡ್. ನೆಕ್ಕ್ ನನ ಒಂಜಿ ಮಲ್ಲ ಚಮಚದ ಉರ್ದು ಪಾಡೊಂದುಲ್ಲೆ. ಉರ್ದುನ್ ಸುರುಟ್ಟಿ ಫುಲ್ ಕೆಂಪು ಮಲ್ತೊನೊಡ್ಚಿ, ಒಂಜಿ ಚೂರು ಫ್ರೈ ಆಂಡ ಉಂಡು. ಅಂಚನೆ ಉರ್ದುದ ಬದಲು ಕಡ್ಲೆ ಸಾಲ ಎಲ್ಲ ಪಾಡೊನೊಲಿ ನಮ. ತುಲಿ, ಉರ್ದು ಈತ್ ಫ್ರೈ ಆಂಡ ಯಾವು. ಇತ್ತೆ ಒಂಜಿ ನುಂಗೆಲ್ ಮುಂಚಿನ ಕಟ್ ಮಲ್ತದ ಪಾಡೊಂದುಲ್ಲೆ. ಅಂಚನೆ ಒಂತೆ ಬೇಸೊಪ್ಪುಲ್ನ ಪಾಡೊಂದು ಉಂದೆನ್ ಒಂಚೂರು ಫ್ರೈ ಮಲ್ತಂಡ ಉಂಡು. ಇತ್ತೆ ನೆಕ್ಕ್ ಒಂಜಿ ಅದಾದ ನೀರುಳ್ಳಿನ ಕಟ್ ಮಲ್ತದ ಪಾಡೊಂದುಲ್ಲೆ. ನೀರುಳ್ಳಿ ಒಂಚೂರು ಕೆಂಪಾಪಿನ ಮುಟ್ಟ ಫ್ರೈ ಮಲ್ತೊನೊಡು. ಅಂಚನೆ ನೆಕ್ಕೊಂಜಿ ರಡ್ಡ್ ಕಾಯಿ ಮುಂಚಿನ ಕಟ್ ಮಲ್ತ್ ಪಾಡೊಂದುಲ್ಲೆ. ಇಂದು ಬೋಡ್ಡ ಪಾಡ್ಲೆ, ಇಜಿನ ಮಲ್ಲೆಜ್ಜಿ, ಪಾಡುಡೆ ಪಂದ್ ಇಜ್ಜಿ. ಅಂಚನೆ ಒಂತೆ ಪೆರಿದಿನ ತಾರೈ. ತಾರೈಲ ಅಂಚನೆ ನಿಕ್ಲೆಗ್ ಏತ್ ಬೋಡು ಆತ್ ಪಾಡೊನ್ಲೆ. ಪಾಡಿನಾತ್ ರುಚಿ ಆಪುಂಡು ತಿನಿಯರೆ. ತಾರೈ ಪಾಡಿ ಬೊಕ್ಕ ಒಂಚೂರು ಫ್ರೈ ಮಂತೊನ್ಗ. ಇತ್ತೆ ನಿಕ್ಕ್ ಒಂಜಿ ಎಲ್ಯ ಚಮಚದಾತ್ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ. ಆ ಮಂಜಲ್ದ ಪೊಡಿತ ಒಂಚೂರು ಪಜ್ಜಿ ಸ್ಮೆಲ್ ಉಪ್ಪುಂಡತೆ, ಅವು ಪೋಪುನ ಮುಟ್ಟು ಉಂದೆನ್ ಒಂಚೂರು ಫ್ರೈ ಮಂತೊನೊಡು. ಇತ್ತೆ ನಿಕ್ಕ್ ರುಚಿಕ್ ಏತ್ ಬೋಡುತ್ತಲೆ ಆತ್ ಉಪ್ಪು ಪಾಡೊಂದುಲ್ಲೆ. ಅಂಚನೆ ಯಾನ್ ನುಪ್ಪು ಬೇಯ್ಪನಗ ಉಪ್ಪು ಪಾಡ್ದಿಜಿ, ಅಂಚ ಇತ್ತೆನೆ ಪಾಡೊಂದುಲ್ಲೆ. ನಿಕುಲು ನುಪ್ಪುಗು ಮಿನಿ ಪಾಡ್ದಿತ್ತಂಡ ಇತ್ತೆ ಮಸಾಲೆಗ್ ಏತ್ ಬೋಡುತ್ತುಲ್ಲೆ ಆತೆ ಪಾಡಿಯಂಡ ಆಂಡ್. ಉಂದೆನ್ ಒರ ಸರಿ it mix ಮಂತೊನ್ಲೆ. ನೆಕ್ಕಿತ್ತೆ ಯಾನ್ ಒಂಜರೆ ಲೊಟ್ಟದ ಅರಿತ್ತ ನುಪ್ಪು ಮಲ್ತ್ ದೀತೆ. ನುಪ್ಪು ತೂಲೆ, ಇಂಚ ಪೊಡಿ ಪೊಡಿ ಉಪ್ಪೊಡು, ಮುದ್ದೆ ಆರೆ ಬಲ್ಲಿ. ನಮ್ಮ ವಾ ನುಪ್ಪುದ ಐಟಮ್ ಮಂತುಂಡಲ ಇಂಚ ಪೊಡಿ ಪೊಡಿ ಆದ್ ಉಪ್ಪೊಡು. ಅಪಗ ಲಾಯ್ಕ್ ಆಪುಂಡು. ಇಜಿನ ಮುದ್ದೆ ಆಂಡ ಐಕ್ ಮಸಾಲೆ ಪೂರ ಸರಿಟ್ ಪತ್ತು ಜತೆ, ಅವು ತಿನಿಯರೆ ರುಚಿ ಆಪುಜಿ. ಅಂಚನೆ ಯಾನ್ ಸೋನ ಮೊಸರಿ ಅರಿ ಗೆತ್ತೊಂದಿನಿ. ನಿಕುಲು ಬೊಡ್ಡ ಬೊಳಂತರಿಟ್ಲ ಮನ್ಪೊಲಿ. ಇತ್ತೆ ಪೂರ ನುಪ್ಪುನು ಬಣಲೆಗ್ ಪಾಡಂದೆ. ಇತ್ತೆ ನೆಕ್ ಒಂಜಿ ಲಿಂಬೆ ಪುಳಿತ ರಸನ್ ಪಾಡೊನೊಡು. ಐತ ಬಿತ್ತ್ ಉಪ್ಪುಂಡತೆ, ಐಕೋಸ್ಕರ ಅರ್ತದ್ ಪಾಡೊಂದುಲ್ಲೆ. ಇತ್ತೆ ಗ್ಯಾಸ್ ನ್ ಮೆಲ್ಲ ದೀದ್ ಉಂದೆನ್ ಒಂಚೂರು ಮಿಕ್ಸ್ ಮಲ್ತೊನೊಡು. ಬೊಕ ಗ್ಯಾಸ್ ನ್ ಫಾಸ್ಟ್ ದೀಯರೆ ಮಿನಿ ಪೋಡ್ಚಿ, ಅವು ನುಪ್ಪು ಬೊಕ ಅಡೆಗೆ ಚುಚಿದ್ ಬತ್ತುಂಡು ಬಣಲೆಗ್. ಹದೋಟೆ ಮಿಕ್ಸ್ ಮಲ್ತೊನ್ನೆ, ಇಜಿಂಡ ನುಪ್ಪುಲ ಪೊಡಿ ಪೊಡಿ ಆಪುಂಡು. ಒಗ್ಗರಣೆನ್ ಒಂತೆ ಮಲ್ಲ ಬಾಜನಡ್ ದೀಯೆರ್ಂಡ ನುಪ್ಪು ಪಾಡಿ ಬೊಕ ಒಂಚೂರು ಮಿಕ್ಸ್ ಮಲ್ಪೆರೆ ಈಸಿ ಆಪುಂಡು ನಂಕ್. ತುಲೆ, ಉಂದು ಇತ್ತೆ ಸರಿಟ್ ಮಿಕ್ಸ್ ಆತ್ಂಡ್. ಲಾಸ್ಟ್ ಗ್ ನೆಕ್ಕ್ ಒಂಚೂರು ಕೊತ್ತಂಬರಿ ಸೊಪ್ಪುನು ಪಾಡೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪುಲ ಅಂಚೆನೆ ಇತ್ತ್ಂಡ ಪಾಡ್ಲೆ, ಇಜಿಂಡ ಮಲ್ಲೆಜ್ಜಿ. ಇತ್ತೆ ಉಂದೆನ್ ಒರ ಸರಿಟ್ ಮಿಕ್ಸ್ ಮಲ್ತೊನೊಡು. ತುಲೆ, ಏತ್ ಕಲರ್ಫುಲ್ ಆದ್ ತೋಜೊಂದುಂಡು. ಅಂಚನೆ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಂಡ ವಿಡಿಯೋಗ್ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ. ಓಕೆ, ಅಂಚನೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ. ಬಾಯ್ ಬಾಯ್.